ಮಾತೆರೆಗಿಲ ಇನಿ ಯಾನು ಮುಲ್ಪ ಎಂಗನ ಇಲ್ಲದ ಕೈತಲ್ಡು ಅಯ್ಯಪ್ಪ ಸ್ವಾಮಿನ ಕಲ್ನ ಶಿಬಿರ ಉಂಡು ಇನಿ ಹಾಕೊಂಡು ಶಬರಿಮಲೆ ಯಾತ್ರೆ ಮಲ್ತೊಂದುಲ್ಲೇರು ಅಂಚ ಇನಿ ಮೂಲು ಇರುಮುಡಿ ಕಟ್ಟೆರೆ ಉಂಡು ಬಕ್ಕ ಅನ್ನ ಸಂತರ್ಪಣೆ ಉಂಡು ಅಂಚ ಮಹಾಪೂಜೆಲ ಉಂಡು ಅಂಚ ಇನಿ ಇಂಕುಲು ಇಡೆ ಬೈದ ONGC Kain Sara, Mamata Nagesh, Gonjara Sara. Ayyappa, Swami, Ayyappa. Gatiyappa, namage neene Gatiyappa, Swami Ayyappa. Ayyappa, Ayyappa, Swami, Ayyappa, Ayyappa, Swami, Swami ditana tom, Ayyappa ditana tom, Ayyappa ditana tom, Swami ditana tom, Villani, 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 Veerani, Veeramani, Veeramani, Veeramani Kantale, Swami. Mandelappa, Tamarappa, Parvelappa, Swami, Ayyappa, Ayyappa, Swami, Villani, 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 Veerani. Dadaya.
ಶ್ರೀ ಮಣಿಕಂಠ ಸ್ವಾಮಿ ಭಕ್ತರಿಂದ ಶ್ರೀ ನಿತ್ಯಾನಂದ ಭಜನಾದರು ಉದರ ಗಣೇಶ್ವರ ಕಟ್ಟಡ ಹೆಸರು ಶಬರಿಮಲೆ ಯಾತ್ರೆ ಪ್ರಯುಕ್ತ ನಡೆಯುವ ಮಹಾಪೂಜೆ ಆಯೋಜಿತ ದೇವರ ದರ್ಶನ ಮತ್ತು ಅನ್ನ ಸಂತರ್ಪಣೆ ಅಂಚನೆ ಅಧ್ಯಕ್ಷ ಸರ್ವ ಸದಸ್ಯರು ಶ್ರೀ ನಿತ್ಯಾನಂದ ಭಜನಾ ಮಂದಿರ ಒಂದಿನ ಬ್ಲೋಕಾತಿ ಬಲ್ಲ ₹2,000 ಅಂಚನೆ ಮಸ್ತ್ ಜನ ಜಾನಿಗಳು ಈ ಒಂದು ಅನ್ನದಾನ ಕಾರ್ಯಕ್ರಮಕ್ಕೆ ಸಹಕಾರ ಕೊಡ್ತಾರೆ. ಫುಲ್ ವಿಡಿಯೋ ಬರ್ಪುಂಡು. ಮಂಜುನಾಥ್ ಅನೇತಿಕೆ ಪುಷ್ಪ ಗಣೇಶ ಮಂಜೂರು ಭರತೇವರಿಗ ಇನ್ನ 500 ನಾಗಬೇಣಿ ಒಂದಿನ ಬ್ಲಾಕ್ ಕಟ್ಟಿಪ್ಪಲ್ಲ 500 ಸಿದ್ಧಾರ್ಥ್ ಕಟ್ಟಿಪ್ಪಲ್ಲ 500 ವೆಂಕಟ ಟೈಲರ್ ರಮೇಶ್ ಶೆಟ್ಟಿ ವಂಜಿತಾರ ಶ್ರೀನಿವಾಸ ಕಟ್ಟಿಪ್ಪಲ್ಲ ಒಂದಿನ ಬ್ಲಾಕ್ 500 ವಿಮಲ ಗಂಗಾಧರ್ ಓಂಕಾರ ಕೋಡಿಗೆರೆ ರತನ್ ಕುಮಾರ್ ಪ್ರವೀಣ್ ಕುಮಾರ್ ತೇಜಸ್ ಶೆಟ್ಟಿಗರ್ 500 ಪ್ರದೀಪ್ ಕಾಲರ್ MRPL 1,000 ನವೀನ್ ಕಾರನ್ 500 ಅರುಣ್ ಕುಮಾರ್ ಶೆಟ್ಟಿಗರ್ 1,000 ಮಹೇಶ್ ಬೇಕೆ ಬಾಲಮನೆ ಶ್ರೀ ಮಣಿಕಂಠ ಸ್ವಾಮಿ ಭಕ್ತರಿಂದ ಶ್ರೀ ನಿತ್ಯಾನಂದ ಭಜನಾ ಮಂದಿರ ಶಬರಿಮಲೆ ಅನ್ನ ಸಂತರ್ಪಣೆ ಒಂದುಂಡು ಅಂಚ ಮಾತೆಲ್ಲ ವನಸ್ ಮಾತ ವನಸ್
ಈ ವಿಡಿಯೋ ಇಷ್ಟ ಆದಿತ್ತಂಡ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಅಂಚನೆ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್.